ನಾಚಿಗೆ ಹಾಕೋಣ ಇಜ್ಜತ ಅದೇ ಗೊಬ್ಬರದ ಬೇಲೆ ಹಾಕಿ ಸಸಾರನ ಅದೇ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಚೌತಿ ಮಾತ ಮುಗೀತದು ಇನ್ನು ನಾನು ವ್ಲಾಗ್ ಮಂತುಂಡಿಲ್ಲ. ಚೌತಿ ಮುಗೀಜಿ ಕೆಲವು ತಿಕ್ಕಡು ಗಣಪತಿದು ನಾನಾ ವಿಸರ್ಜನೆ ಪುರ ಆವಡತೆ ಇನಿ ಒಂಜಿ ತಿಕ್ಕಡು ಇಂಕ್ಲಲ್ಪ ಲಾಸ್ಟ್ ಕೆಲವು ತಿಕ್ಕಡು ಮುಗಿಯುಜಿ ಪಂಡ ಒಂಜು ವಾರ ಮುಟ್ಟ ಇಪ್ಪುಂಡತ ಇನಿ ದಾದ ಪಂಡ ಚೌತಿ ತೆಲೆಕ್ಕಡ ದಾದ ಅಂಡಲ ಗಮ್ಮತ್ ಮನ್ಪೊಡದ ಗಮ್ಮತ್ ಪಂಡ ಅಂಚದಾಲೆಜ್ಜಿ ಕೋರಿ ಕನದ ಇರ್ಬೊಕ್ಕ ಬೇಲೆಗ್ಲು ಒಲ್ಲೆರು ಕೋರಿ ಚೌತಿ ತೆಲೆಕ್ಕಡ್ಲ ಸುಧಾರಂಡು ಐದಕ್ಕ ಬೇಲೆ ದಾಖಲೆ ಇಲ್ಲ ಇತ್ತೆ ಗಂಟೆ 11 ರ್ಯಾಂಡ್ ಚಾಮತ ಪಾರ್ದು ಉರ್ದುದು ದೋಸೆ ಎತ್ತಂಡು ಇತ್ತೆ ಕಜಿಪ್ ಮನ್ಪೊಡು ಒಂಜಿ ಕೋರಿ ಸುಕ್ಕ ಮನ್ಪೊಡು ಬೊಕ್ಕ ಒಂಜಿ ಸಾರು ಪಂಡ ಬಟಾಟೆ ತೌತೆ ಕೊದ್ದೆಲು ಅಂಚ ಇಂಕ್ಲ ಪುಚ್ಚೆಗೆ ಒಂಜಿ ಕೋರಿ ಕನದ ನನಗೆ ವಿಷಯ ಗೊತ್ತಿಚ್ಚಿ ಗೊತ್ತಾಂಡ ಮಾತ್ರ ಇತ್ತೆ ಗೊತ್ತಾಂಡ ಬುಟ್ಪುಚಿ ಸೀದಾ ಪೋಯ ಪೋಲ ಬೊಕ್ಕ ಬಲ ಕೋರಿ ಕಷ್ಟಪಾಯಕ್ಕವ ಪೋ ಗೊತ್ತಿಚ್ಚಿ ಕೋರಿ ಕನದ ದಯಪಂಡ yang ಕನನಾಗಿ ಇಜ್ಜಾಣು ಪೋದಿತ್ತೆ ಒಂಜು ವೇಳೆ ಇತ್ತೆ ಗೊತ್ತಾಂಡ ಕೋರಿ ಕನದ ನಂದು ಮುಳ್ಪಾರ್ದು ಬೀದಾಯಿ ಪೋಪುನ ನಿಜ್ಜಿ ಬುಕ್ಕದಾದ ಪಂಡ ಇನ್ನು ಕಜಿಪ್ ಮತ ಎನ್ನನೆ ಯಾನೇ ಮನ್ಪುಣಿ ಪಲ ಐಟು ದಾಲ ಸ್ಪೆಷಲ್ ಇಜ್ಜಿ ಬಟಾಟೆ ತಗೋತೆ 3 ದಿತ್ತೇನ ನಾನು ಲುಂಬುದು ಬೇರೆ ದಿವಡು ಟೊಮೆಟೊ ಸಾರೊಂಜು ಆಂಡ ಬೊಕ್ಕ ಕೋರಿ ಸುಕ್ಕಾಂಡ ಬೇಗ ಹಾಕೊಂಡು ಬೇಗ ಮಂತಿನ ಬೇಗ ಹಾಕೊಂಡು 11 ಆಣದ 16 ಆಣಗೆ ನಾವು ಅಡಿಗೆ ಮತ್ತೆ ಫಿನಿಶ್ ಆದವಳು ನಿಕ್ಲೆ ಹೆಂಗೆ ಹೆಲ್ಪ್ ಮಲ್ಪಲಿ ಏನು ಅಮ್ಮ ಹೆಲ್ಪೇ ಮನ್ಪುಜೀರಿ ಆರನೇತೆ ಒಂಜಿ ತರಕಾರಿದ ವಹಿವಾಟು ಮಾತ್ರ ಸ್ಟಾರ್ಟ್ ಆಗ್ತಾನೆ ಪಂಡ ಅಲ್ಪ ಅಲ್ಪ ತರಕಾರಿದ ಬಿತ್ತು ಮತ್ತು ಪಾರ್ದು ಐನ್ ಸಾಂಕೊಂದಿರ್ಲಿ ಏನನತ್ತು ಅಮ್ಮ ಹಿಂಗೊಂದು ತಾರಾಯ ಅಂಡಲ್ಲ ಪೆರೆದು ಕೊರ್ರೆ ಹೆಲ್ಪ್ ಮನ್ಪಿರ ಅನ್ನಗ ಅವಳೆಜ್ಜಿ ಬರ್ಚಿ ಮಲ್ಲೆಜ್ಜಿ ಏನು ಮನ್ಪೆ ಗೈಸ್ ಒಂಜರ ಅಂಡು ಬೇಲೆದಾಗಲು ಒನಸು ಬರ್ಪೇರಿತ್ತೆ ಏನು ಅಡಿಗೆ ಮಾತಾಡ್ತಾನೆ ಏನು ಅಮ್ಮ ಚೂರ್ಲೆ ಹೆಲ್ಪ್ ಮಂದಿಜೆ ಮಲ್ಲ ಬೇಲೆ ಹೋಗ್ತೀವಿ ತಿಳಿ ಅದು ಪಜೀರು ಪೊರ್ತೊಂದೊಳ್ಳೆ ಮನೆ ಬಂದಿಗಳು ಜೇರ ನಮ್ಮ ತೂಜುಜಿಂದ ಇಂಕೊಂಚ ತಾರಾಯಿ ಬೇರೆದು ಕೊರ್ರೆ ಅನ್ನಕ್ಕೆ ಅಪ್ಪುಜಿ ಮಳ್ಳೆಜ್ಜಿ ಕಷ್ಟ ಮಾತ ರೆಡಿ ಮಾಡ್ತಿದೆ ಒಂಜಾರೇನ ರೆಡಿ ಆತನು ಫುಲ್ಲು ಬೇಲೆ ಪುರ ರೈಸ್ ಕೊದ್ದೆಲ್ಲ ರೆಡಿ ಆತಲೆ ಕೋಳಿ ಸುಕ್ಕೆಲ್ಲ ರೆಡಿ ಆತ ಯಾರು ತಿನ್ಪೇರು ಓಲಾಪುನರಿ ಈಗ ಲೇಪಲ್ ಪೂಜಾರ ಬುಕ್ಕ ದುಡ್ಡು ಶನಿವಾರ ದುಡ್ಡು ಇಲ್ಲ ತೆತ್ತಿಗೆ ನನಗೆ ಬುಕ್ಕಂಬು ಅಲ್ಲ ಮುರಿಪು ಅಲ್ಲ ಕುಡುಮದ ಮಣ್ಣು ಆಯಿರಲ್ಲ ಯಾನೇ ಬರುಂಟೆ ದಿನಕ್ಕೆ 4 ಸರ್ತಿ ಎನ್ನ ಅಮ್ಮ ಪಜಿರ್ ಕೊಯ್ಯಾರು ಪೋತೇರು ಏದು ಕಟ್ಟೆ ಕೊಯ್ಯಾರು ಒಂದಿ ಸಹಾಯ ಮನ್ಪುಜೀರಿ ಇಂಕ ಎಂಪು ನೆರಿಯ ಮುಲು ಯಾರು ನಿರ್ಣಿ ನಿನ್ನ ಮುಲು ಭತ್ರ ನಾಪುಜಿ ಮುಟ್ಟು ನಾಪುಜಿ ಮಧ್ಯಾಹ್ನದ ವನಸ್ ಮಾತಾಂಡು ಇತ್ತೆ ಭಯ್ಯ ಒಂದು ಬತ್ತಾನೆ ಅನ್ನ ಚೂರು ಬೇಲೆಗೆ ಸೇರು ಹೊಡ್ಕೊಂಡು ಗೊಬ್ಬರ ತುಂಬೇರಂತೆ ಅಂಚ ಪೋಂದಿಲ್ಲ ಮುಟ್ಟೆಲ್ಲ ಬುಕ್ಕ ಅದ ವೈರಸ್ ಬರ್ತದೆ ಬಲಿ ಅಂಚ ಅಂತದಲ್ಲಿ ಇದೇ ನಾಚಿಗೆ ಹಾಕೋಣ ಇಜ್ಜತ ಅದೇ ಗೊಬ್ಬರದ ಬೇಲೆ ಹಾಕಿ ಸಸಾರನ ಅದೇ ಕೆಲವು ಸಸಾರ ಮಾಡ್ತೀರಿ ಎಡ್ಡೆ ಬೇಲೆ ಹಿಂಗೂ ಏಕಲ್ಲ
ಗೈಸ್ ಯಾನಂತ ಗೊಬ್ಬರ ತುಂಬಿ ಇತ್ತೆ ಬಯ್ಯ 4 ಗಂಟೆ ಅವನು ಬರ್ತೇನೆ ಇತ್ತೆ ಚಾದಿ ಹೊಡೆತ ಬೇಲೆ ತಕ್ಲಿಕ್ಕೆ ಚಾದಿ ಕಬಲಿ ಇದ್ರೆಲ್ಲದ ಇಲ್ಲಿ ಕಾಪುನ ಇಂಚೆನಿ ಜೀದಿ ಅತ್ತ ಮೈನಿ ನಾನು ಇಲ್ಲಿ ಕಾಪೇನೆ ಮಂತಿದ್ದನ ತೀ ಜೈದತ್ತ ಕೋರಿ ತಿಂದು ಲಕ್ಕವೆ ಜಿಪ್ಪುನ ಪೊಡ್ತಾ ಓ ಮಾರಾಯ ಅಂದ ಕೋರಿ ತುಲ್ಲಾರನ್ನ ಬಂಜಿಟ್ಟು ಯಪ್ಪ ಬರ ಚಾದಿಕ ತಿಂಡಿ ಕೊಡ್ಪೆ ಬರ ತುಲೆ ಹಿಂಗಲ್ಲ ಪುಚ್ಚ ಇರೇ ನೀರಲ್ಲ ಅಜೇನಾ ಚಾಗ್ ಆರು ತಿಳಿಸ್ಬೀರು ಮನಿ ಪುಚ್ಚೇರು ಓರ್ಯಾಗ ನೀರುಳ್ಳಿ ಬಜ್ಜೆಗೆ ಬೊಕ್ಕ ಯಾಗ ಬನ್ಸಿಗೆ ಇದು ಏತ್ ಬರ್ತು ರೆಡಿ ಅವ ಅನಗ ಚಾದಿ ಪ್ಯಾನ್ ಚಾಂಡ್ ತಿಂಡಿ ಮಂತಿಜಿ ಅಂಗಡಿದ ಇಪ್ಪುನಿ ನಿಕ್ಲ ನೀರುಳ್ಳಿ ಬಾಜಿ ಎಲ್ಲ ಒಂದು ಬನ್ಸಲ ಅವು ಏತ್ ಬಿಡ್ತು ರೆಡಿ ಅವ ಐಕ ಮಧ್ಯಾಹ್ನ ಶುರುವಾನ್ ಪೋಡವು ಇತ್ತ ಅಂಗಡಿದ ತಿಂಡಿ ಉಂಡು ನಮ್ಮನ್ ಮಂಗೆ ಮನ್ಪೇರು ನಿಕ್ಲ ಎಂಕ್ಲೇನು ಮಂಗೆ ಮನ್ಪಾರೆ ನಾನು ಗೈಸ್ ಬೈಯದು ಚಾಮ ತಾಂಡು ಇತ್ತೆ ಅಮ್ಮ ಅವಳು ಬೇಳೆ ಮಂತ ಮುಂದಿಲ್ಲ ಎತ್ತು ಇದ ಅನ್ಪುಂಬೆ ಮುನ್ನ ಓ ಮಗ ಭಾರಿ ಹುಷಾರಿಲ್ಲಿ ಅಮ್ಮ ಮೂರು ಬೇಳೆ ಮಂತ ಬಂದಿರ್ಲೇರು ಇರೇ ಬುಡ್ದು ಕೊಡ್ತೀನಿ ಅನ್ನ ಬೇಳೆ ಏತು ವರ್ಷದ ಎಕ್ಸ್ಪೀರಿಯನ್ಸ್ ಉಂಟು ಬನ್ನಿ ಹಾಂ ಅಮ್ಮಡಕ್ಕೆ ಏನು ನಾನು ಒಂದು ಏತು ವರ್ಷದ ಎಕ್ಸ್ಪೀರಿಯನ್ಸ್ ಉಂಟು ಅನುಭವ ಏತು ವರ್ಷ ಇಂಚಿ ಮಂತೊಂದಿಲ್ಲ ಈ ಬೇಳೆ ಅಂತ ತೊಟ್ಟಿಲಿ ಪುನಃ ರಿಂಚಿಲ್ಲ ಅನಂತೆ ಒಂತೆ ಪಾಡ್ದ ಆಡ್ದ ಉಂಟು ಆರೋಡೇರು ಪುರಿ ಇಜ್ಜ ಗೊಬ್ಬರದ ಮಸ್ತ್ ದಿನ ನಾನು ಪುರಿ ತಗೊಂಡೆ ಸಾರ್ಗ್ ದಾದಾ ಅಂಡೆ ಪಂಪ್ರ ನಂತರ ಅನ್ಯತಿ ಈ ಪಾಪನ ಜೋರ ತೂಲೆಗೆ ಯಾನು ಪಾಪ ನೆನ್ನಿನಿ ಅವನ್ ಜಡ್ಡೆ ಇರ್ ದಾದ ಬಂಡಲ್ ತೆಲಿಪುನಿ ಕೋಪ ಬರ್ಪುಜಿ ಬೇಜಾರಾಪುಜಿ ಏರ್ ಸೈತೇರಿಂದ ಬಂಡಲ ತೆಲಿಪುನಿ ಏರ್ ಬೂರಿಯರ್ ಬಂಡಲ ತೆಲಿಪುನಿ ಏರ್ ಎಡ್ಡೆ ಏರ್ ಬಂಡಲ ತೆಲಿಪುನಿ ಅವನ್ ಜಡ್ಡೆ ದೇವರು ಕೊಡ್ತಾನೆ ವರಾರಿಗೆ